ಕೈಗೆ ತಿಕ್ಕೊಂಡು ಆತ ಕೈ ತೊಳೆದು ಮುಲ್ ಫುಲ್ ಡ್ರೆಸ್ ಪಾಡೊಂಬರ್ರೆ ಇಜ್ಜಿ ನೀಡ್ದು ಮಿತ್ತೆ ಉಪ್ಪೊಡು ಆಜು ಗಂಟೆ ಅವನು ಬತ್ತಡು ಎಂಚ ಟೈಮ್ ಪೋಂಡು ಪನ್ನನೆ ಗೊತ್ತಾಯಿಜಿ. ಹಲೋ ನಮಸ್ಕಾರ ಮಾತೆರೆಗ್ಲ, ವೆಲ್ಕಮ್ ಟು ಮೈ ನ್ಯೂ ವ್ಲಾಗ್. ಇನಿ ಅಂಕಲು ಟೋಕಿಯೋಡು ಒಂಜಿ ಟೀಮ್ ಲ್ಯಾಬ್ ಪ್ಲಾನೆಟ್ಸ್ ಅಂದುಂಡು. ಸೊ ಅಡೆಗ್ ಬೈದ ಊರೆರ್ಲ ಪನ್ಪೇರು ಈ ಟೀಮ್ ಲ್ಯಾಬ್ ಪ್ಲಾನೆಟ್ಸ್ ಒಂಜಿ ಡಿಫ್ರೆಂಟ್ ವರ್ಲ್ಡ್ ಅಂದು ಮಸ್ತ್ ಇಷ್ಟ ಆಪುಂಡ್ಗೆ ಪೋಯಿನ ಕಲೆಗ್ ಅಡೆಗ್ ಎಂಕುಲು ಈತ ಮುಟ್ಟ ಇಡೆಗ್ ಬೈದುಜ. ಆ್ಯಕ್ಚುಲಿ ಎಂಕುಲು ಲಾಸ್ಟ್ ಇಯರ್ ಬರೋಡು ಬಂದು ಎಂದಿತ್ತ, ಬಟ್ ದಾದ ಎನ್ನಿಯ ಪಂಡ ಸಮ್ಮರ್ ಟೈಮ್ ಎಂಕಲೆ ಪಿದೆ ಓಡೆಲ್ಲ ತಿರ್ಗರೆ ಪೋಯರೆ ಆಪುಜಿ ಬಿಕಾಸ್ ಮೂಲ್ ಹೈ ಹ್ಯೂಮಿಡಿಟಿ ಉಪ್ಪುಂಡು, ಸರಿ ದೊಂಬು ಉಪ್ಪುಂಡು. ಸೊ ಲಾಸ್ಟ್ ಇಯರ್ ಎಂಕುಲು ಎನ್ನಿಯ ಈ ವರ್ಷ ಸಮ್ಮರ್ಡು ಟೀಮ್ ಲ್ಯಾಬ್ ಬರ್ಕ ಬಂದು. ಸೊ ಅಂಚೆನೆ ಇತ್ತೆ ಜಪಾನ್ದು ಸಮ್ಮರ್ ಸೀಸನ್. ಸೊ ಇನಿ ಎಂಕುಲು ಟೀಮ್ ಲ್ಯಾಬ್ ಪ್ಲಾನೆಟ್ ಪೋಂದುಲ್ಲ. ಸೊ ಎಂಚ ಉಪ್ಪುಂಡು ಎಕ್ಸ್ಪೀರಿಯನ್ಸ್ ಪನ್ನಿಕ್ಲ ಜೊತೆ ಎಲ್ಲ ಶೇರ್ ಮಲ್ಪೆ ತೂಲೆ. ಯಪ್ಪ ಮೂಲ ಆಲ್ರೆಡಿ ಮಸ್ತ್ ಜನ ಉಳ್ಳೇರು, ಬಟ್ ಒಂದು ಬ್ಯಾಚ್ ವೈಸ್ ಬಿಡ್ಪಿನಿ. ಸೊ ಎಂಕುಲ್ನ ಕರೆಕ್ಟ್ ಟೈಮಿಗೆ ಬೈದ ತೂಕ ದಾದ ಪುಣನ್ ಮುಲ್ಪ ಎಂಚ ಪಂಡ ದಿನಕ್ಕೆ ಒಂಜಿ ಎಳ್ಳೆರ್ದು ಎನ್ಮ ಬ್ಯಾಚ್ ಉಪ್ಪುಂಡು ಕಾಂಡೆರ್ದು ರಾತ್ರಿ ಮುಟ್ಟ. ಸೊ ಒಂದೊಂಜೆ ಬ್ಯಾಚನ್ನು ಉಲಾಯ್ ಬಿಡ್ಪಿನಿ, ಟೈಮ್ ಉಂಡು. ಸೊ ಅವು ಎಕ್ಸಾಕ್ಟ್ ಟೈಮಿಗೆ ನಮ್ಮ ಅಲ್ಪ ಉಪ್ಪೋಡು ನಮ್ಮನ್ನು ಉಲಾಯ್ ಬಿಡ್ಪೇರು. ನಮ್ಮ ಟಿಕೆಟ್ನ ಸ್ಕ್ಯಾನ್ ಮಲ್ತದು ಉಲಾಯ್ ಪೋಡು, ಮುಲ್ಪ ನಮ್ಮ ವೆಯ್ಟ್ ಮಲ್ಪೊಡು. ಮೂಲಕುಲು ಕೆಲವೊಂಜಿ ಇನ್ಸ್ಟ್ರಕ್ಷನ್ಸ್ ಪನ್ಪೇರು ದಾದ ಮಲ್ಪೊಡು ಮಲ್ಪರೆ ಬಲ್ಲಿ ಪಂದು. ಮೂಲ್ ಮೊಕುಲು ನಮಕ್ ನೀಟ್ ಅದು ಪೂರಲ್ಲ ಎಕ್ಸ್ಪ್ಲೇನ್ ಮಲ್ಪೇರು. ಉಲಾಯ್ ಪೋಯಿನ ತಕ್ಷಣ ಮೂಲು ಬ್ಯಾಗನ್ ಪೂರ ನಮ್ಮ ಲಾಕರ್ಡ್ ದಿಯೋಡು. ಅಂಚನೆ ಮೂಲು ಕೆಲವೊಂಜಿ ಜಾಗಡ್ ಚಪ್ಪಲ್ ಪೂರ ಪಾಡ್ರೆ ಇಜ್ಜಿ. ಸೊ ಪೂರ ಲಾಕರ್ಡ್ ದೀದು ನಮ್ಮ ಪೋಡು. ಬೊಕ ಮೂಲು ನನ್ನೊಂಜಿ ವಿಷಯ, ಮೂಲು ನೀರ್ದು ಮಿತ್ತುಪ್ಪೋಡು ಪೂರ ಡ್ರೆಸ್ ಎಲ್ಲ ಪಂಡ ಗಂಟರ್ದು ತೀರ್ತು ಒವೆ ಅಂಗಿ ಪಾಡೊಂದು ಬರ್ರೆ ಇಜ್ಜಿ. ಅಂಚ ಅವೇನ್ ಪೂರ ಎಕ್ಸ್ಪ್ಲೇನ್ ಮಲ್ಪೇರು. ಅವು ದಾಯಗ್ ಬಂದು ನಿಕಲೆಗೆ ಬೊಕ್ಕ ಗೊತ್ತಾಪುಂಡು ಯಾನ್ ಪನ್ಪೆ. ಇತ್ತೆ ನಮ್ಮ ಬನ್ನಗ ಪ್ಯಾಂಟ್ ಪೂರ ಪಾಡೊಂಬತ್ತಂಡ ಮೂಲ್ ಚೇಂಜ್ ಮಲ್ಪರ್ಲ ಸುಮಾರು ಚೇಂಜಿಂಗ್ ರೂಮ್ಸ್ ಉಂಡು. ಸೊ ನಮ್ಮ ಮೂಲ್ ಚೇಂಜ್ ಮಲ್ತನೋಲಿ ಒಂದು ಇತ್ತೆ ಲಾಕರ್ ಉಪ್ಪುನ ಜಾಗ. ಸೊ ನಮ್ಮ ಬ್ಯಾಗ್ ಸ್ಯಾಂಡಲ್ ಪೂರ ಒಂದೇತ ಉಲಾಯ್ಡು ಮುಲ್ಪ ದೀದು ನಮ್ಮ ಪೋಡು ಅಂಚ. ದಾದಿ ಫುಲ್ ಕತ್ತಲ ಉಂಡು. ಸ್ಟಾರ್ಟಿಂಗ್ ಇಡಿತ್ತೆ ಮೂಲು ನ್ಯಾಚುರಲ್ ವಾಟರ್ ಫ್ಲೋ ಆವೊಂದು ಉಪ್ಪುಂಡು. ಐಟ್ ನಮ್ಮ ಜಸ್ಟ್ ನಡತೊಂದು ಪೋಯರೆ ಒಂದು ದಾಯಕ ಪಂಡ ನಮ್ಮ ಕಾರ್ ಪೂರ ಕ್ಲೀನ್ ಆಯರೆಗೋಸ್ಕರ. ಅಂಚನೆ ಮುಲ್ಪ ಪ್ರತಿ ಒರಿಯಾಗ್ಲ ಸಪ್ರೇಟ್ ಆದ ಟವಲ್ ದೀದು ಉಪ್ಪುವೆರು. ಸೊ ನಮ್ಮ ಐಟ್ ನಮ್ಮ ಕಾರನ್ ಪೂರ ಒಚ್ಚೊಂದು ಉಲಾಯ್ ಪೋಡು ಅಂಚ. ಮೂಲ ಅಮ್ಮನ ಕಲಿಯಲ್ಲೇ ತಂಬರೊಡ್ಗ ಅಮ್ಮದ. Oh my god, crazy. ವಾವ್, ಒಂದು ಏತೆಡ್ಡೆ ಉಂಡು ಗೊತ್ತುಂಡ ಇನ್ಫಿನಿಟಿ ಲೈಟ್ ರೂಮ್ ಪಂದು ಖುಷಿ ಆಪುಂಡು. ಒಂದೇತ ಉಲಾಯ್ ಎಂಕುಲೊಂಜಿ ಅರ್ಧ ಗಂಟೆ ಒಂದೇತ ಉಲಾಯೇ ಇತ್ತ. ಅಲ್ತಿರ್ದಿತ್ತೆ ಎಂಕುಲು ನನೊಂಜಿ ಏರಿಯಾಗ ಪೋವೊಂದುಲ್ಲ. ಇಡೆಗೆ ಬನ್ನಾಗ ಒಂದುವೇ ರೀಸನ್ಗೆ ಲಾಂಗ್ ಡ್ರೆಸ್ ಪ್ರಿಫರ್ ಮಲ್ಪುಜೆರೆ ಇರ್ಲ, ಬಿಕಾಸ್ ಮೂಲ್ ನೀರ್ಡ್ ಎಕ್ಸ್ಪೀರಿಯನ್ಸ್ ಮಲ್ಪುನ ಸುಮಾರು ಆತುಂಡು. ಸೊ ಡ್ರೆಸ್ ಪೂರ ಒವೇ ಕಾರಣಗ್ಲ ಚಂಡಿ ಆಯರೆ ಬಲ್ಲಿ ಪನ್ಪಿನ ರೀಸನ್ಗಾತೆ. ಮೂಲ್ ಎಂಚ ಮಲ್ದೇರ್ ಪಂಡ ನೀರಿಡು ಕೊಯ್ ಫಿಶ್ ಕೆಲವೊಂಜಿ ಸ್ಟಾರ್ ಫ್ಲವರ್ ಪೂರ ಉಂಡು. ಸೊ ನಮ್ಮ ಅವೇನು ಮುಟ್ಟರೆ ಪೋಂಡ ಅವು ಬಲಿಪರೆ ಟ್ರೈ ಮಲ್ಪುಂಡು ಅಂಚ ಖುಷಿ ಆಪುಂಡು ಮೂಲು. ಅವೇರಿಯರ್ದು ಪಿದೈ ಬತ್ತಿನೇ ಕೂಡ ಸಪ್ರೇಟ್ ಟವಲ್ಸ್ ಉಪ್ಪುಂಡು. ಐಟ್ ಕಾರ್ ಪೂರ ಒಚ್ಚೊಂದು ನೆಕ್ಸ್ಟ್ ಏರಿಯಾಗೆ ಪೋಡು ನಮ್ಮ. ನಿಜ ಪನೋಡಾಂಡ ಒವ್ವೋ ಒಂಜಿ ಬೇತೆನೆ ಲೋಕಗ್ ಬೈದ ಪನ್ಪಿಲಕ ಫೀಲ್ ಆವೊಂದಿತ್ತಂಡು. ಮೂಲು ಫುಲ್ ಕಲರ್ಫುಲ್ ಆದಿತ್ತಂಡು, ಮಲ್ಲ ಬಲೂನ್ಸ್ ದೀದಿತ್ತೇರು.
ಉಂದಿತ್ತೆ ಎಂಕುಲು ನೆಕ್ಸ್ಟ್ ಏರಿಯಾಗ್ ಪೋವೊಂದುಲ್ಲ ಉಂದೆ ತಪ್ಪುದಾರು ಫ್ಲೋಟಿಂಗ್ ಇನ್ ದ ಫಾಲಿಂಗ್ ಯೂನಿವರ್ಸ್ ಆಫ್ ಫ್ಲವರ್ಸ್ ಪಂದ್ ಎಂಗ್ ಗೊತ್ತುಜಿ ಉಂದು ನಿಕಲೆಗ್ ತೂನಗ ಎಂಚ ತೋಜೊಂದುಂಡು ಪಂದ್ ಬಟ್ ಎಕ್ಸ್ಪೀರಿಯನ್ಸ್ ಮಾತ್ರ ನೆಕ್ಸ್ಟ್ ಲೆವೆಲ್ ಇತ್ತುಂಡು ದಾಲ ಇಜ್ಜಿ ಜಸ್ಟ್ ನಮ್ಮ ಸೆಂಟರ್ಡ್ ಜೆತೋನೋಡು ಇಜಿಂಡ ಕುಲೋಂಡಾಂಡ್ ಒಂದು ಫ್ಲೋಟ್ ಆಯಿಲಕ ನಮಕ್ ಫೀಲ್ ಆಪುಡು ಅಂಚನೆ ಫ್ಲವರ್ಸ್ ಪೂರ ಮಿತ್ತಿಡ್ದು ನಮ್ಮ ಮಿತ್ತು ಬೂರಿಲಕ ನಿಜವಾದ್ಲ ಫೀಲ್ ಆಪುಡು ಎಂಕುಲಂತೂ ಆಲ್ಮೋಸ್ಟ್ 3/4 ಗಂಟೆ ಉಂದೆತ ಉಲೈಡೆ ಟೈಮ್ ಸ್ಪೆಂಡ್ ಮಲ್ದ. ಇತ್ತೆ ಎಂಕುಲು ಲಾಕರ್ದ ಕೈತಲ್ ಬತ್ತ ಬಿಕಾಸ್ ಎಂಕಲ್ನ ವಾಟರ್ ಏರಿಯಾ ಮುಗಿಂಡು ಸೊ ಎಂಕುಲು ಶೂಸ್ ಪೂರ ಪಾಡೋನೊಲಿ ಮುಲ್ಪಡ್ದು ಇತ್ತೆ ಎಂಕುಲು ಪೋವೊಂದುಪ್ಪುನು ಫಾರೆಸ್ಟ್ ಏರಿಯಾಗ್ ಸೊ ಮೂಲು ಇಂಚೆನೆ ಮೂಜಿ ನಾಲುಂಡು ವಾಟರ್ ಫಾರೆಸ್ಟ್ ಗಾರ್ಡನ್ ಅಂಚೆನೆ ನನೊಂಜಿ ಓಪನ್ ಏರ್ ಅಂದು ಸೊ ಒಂದೊಂಜಿ ಏರಿಯಾ ಎಕ್ಸ್ಪ್ಲೋರ್ ಮಲ್ಪರೆ ಅಂಚೆನೆ ಮೂಲು ಎಲ್ಲೆಲ್ಲಿ ಆಕ್ಟಿವಿಟೀಸ್ ಪೂರ ಉಂಡು ಎಂಕುಲ್ಲ ಒಂದೆಟ್ ಪಾರ್ಟಿಸಿಪೇಟ್ ಮಲ್ತ ಬಟ್ ಅನ್ಫಾರ್ಚುನೇಟ್ಲಿ ಎಂಕ್ ವಿಡಿಯೋಸ್ ಮಲ್ಪರ ಆಯ್ಜಿ ಬಿಕಾಸ್ ಎಂಕುಲು ಇರುವೆರು ಒಟ್ಟಿಗೆ ಪಾರ್ಟಿಸಿಪೇಟ್ ಮಲ್ತೊಂದಿತ್ತ ಅಂಚಾದ್ ಓವರ್ ಆಲ್ ನಿಜವಾದ್ಲ ಒಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಉಂದು. ಈ ಗೇಮ್ ಅಂತೂ ಸಖತ್ ಇಂಟ್ರೆಸ್ಟಿಂಗ್ ಇತ್ತುಂಡು ಯಾನಿತ್ತೆ ನಿಕಲೆ ತೊಷ್ಪವೆತ್ತುಲೆ ಇತ್ತೆ ಈತೊಂಜಿ ಜನ ಉಂತುದೇರತ ಎಂಕುಲ್ಲ ಕ್ಯೂಡ್ ಉಂತುದ ಗೊಬ್ಬರೆ ಉಂದೆಟದಾದ ಪಂಡ ಒರಿಯೊರಿಯನೇ ಬುಡ್ಪೇರು ನಮ್ಮ ಒಂಜಿ ಕಲರ್ ಚೂಸ್ ಮಲ್ಪೊಡು ಗ್ರೀನ್ ರೆಡ್ ಬ್ಲೂ ಅಂಚಪುರ ಸೊ ಅವೇ ಕಲರ್ಡ್ ನಮ್ಮ ನಡತೊಂದು ಪೋಯರೆ ಇಂಟ್ರೆಸ್ಟಿಂಗ್ ಪಾರ್ಟ್ ದಾದ ಪಂಡ ತೂನಗ ನಮಕ್ ಸುಲಭ ಅಂದು ತೋಜುಂಡು ಬಟ್ ಆ ರೂಮ್ ಫುಲ್ ಬೇತೆ ಬೇತೆ ಕಲರ್ ಉಪ್ಪುಂಡು ಫುಲ್ ಕನ್ಫ್ಯೂಸ್ ಆದ್ ಪೋಪುಂಡು ನಡಪುನಗ. ಅಲ್ತಿಡ್ದಿತ್ತೆ ಎಂಕುಲು ನನೊಂಜಿ ಏರಿಯಾಗ್ ಬತ್ತ ಈ ಏರಿಯಾ ಏತ್ ಇಂಟ್ರೆಸ್ಟಿಂಗ್ ಉಂಡು ಪಂದ್ ಯಾನ್ ನಿಕಲೆಗ್ ತೋಜ್ಪಾವೆತೊಲೆ ಒಂದು ಗಾರ್ಡನ್ ಏರಿಯಾ ಸೊ ಫುಲ್ ಫ್ಲವರ್ಸ್ ಉಂಡು ಒಂದು ಆರ್ಟಿಫಿಷಿಯಲ್ ಪಂದ್ ಎನ್ನಡೆ ನ್ಯಾಚುರಲ್ ಫ್ಲವರ್ಸ್ ಉಂಡು ಮೂಲು ಉಪ್ಪುನ ಪೂರ ಮೂಲು ಕೈಗೆ ತಿಕ್ಕುಂಡು ಆತ ಕೈಗಳು ಎಸ್ ಇತ್ತೆ ಎಂಕುಲು ಪಿದೈ ಬತ್ತ ಏತು ಒಂಜಿ ಮೂಜರೆ ಗಂಟೆ ಎಂಕುಲು ಐತ ಉಲ ಇತ್ತ ತೋಜೋಡು ಇತ್ತೆ ಮೂಲು ನೆಕ್ಸ್ಟ್ ಬ್ಯಾಚ್ಗ್ ತುಲೆ ಜನ ಪೋವೊಂದುಲ್ಲೆರ್ ಸೊ ಇಂಚ ಬ್ಯಾಚ್ ವೈಸ್ ಜನ ಬರೊಂದೇ ಉಪ್ಪುವೆರು. ಎಸ್ ಗೈಸ್ ಎಂಕುಲು ಟೀಮ್ ಲ್ಯಾಬ್ ಹಿಡ್ದು ಪಿದೈ ಬತ್ತ ತೂವೊಲಿ ಅಲ್ಪ ಎನ್ನ ಪಿರೌಡ್ ಉಂಡತ ಸೊ ಎಂಕುಲೇತು 2 ಗಂಟೆಗೆ ಎಂಟರ್ ಆತ ಇತ್ತೆ ಐನಾರೆ ಕರಿಂಡ್ 6 ಗಂಟೆ ಅವನ್ ಬತ್ತುಂಡು ಎಂಚ ಟೈಮ್ ಪೋಂಡು ಪನ್ನನೆ ಗೊತ್ತಾಯಿಜಿ ಮಸ್ತ್ ಖುಷಿ ಆಂಡು ನಿಕುಲು ಇರಾಂಡಲ ಜಪಾನಿಗೆ ಬರ್ಪಿನಕುಲು ಇತ್ತಂಡ ಖಂಡಿತ ಈ ಟೀಮ್ ಲ್ಯಾಬ್ಗೆ ಬರೋಲಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್. ಹೋಪ್ ನಿಕಲೆಗ್ಲ ಈ ವಿಡಿಯೋ ಇಷ್ಟ ಆತುಂಡು ಪಂದು ಎನ್ನುವ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಶೇರ್ ಕಮೆಂಟ್ ಮಲ್ಪುಲೆ ಅಂಚೆನೆ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪುನ ಮರೆಪೊಚ್ಚಿ ನೆಕ್ಸ್ಟ್ ವ್ಲಾಗ್ ಹಿಡಿತಿಕ್ಕಗ ಬಾಯ್ ಬಾಯ್.